ಏನು ಅನಿಸ್ತಾ ಇದೆ? ಏನು ಅನಿಸ್ತಾ ಇದೆ? ಯಾಕೆ ಬಂದಿದ್ದಿಲ್ಲಿ? ಕರೆಯದೆ ಬಂದರು ಬ್ಯಾಟಿಂಗ್ ಮಾಡಿದ ಕುಮಾರ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅಂದರ್ ವ್ಲಾಗ್. ಇನಿ ನಮ್ಮ ಟುಲ್ಲೇರು ಪುಷ್ಪ ಕೇರಳ ಶ್ರೀಶೈಲ ಶ್ರೀಶೈಲ ಸೈಲೆಂಟ್ ಆತೀರಿ ನೀವು ಪೂರ ಭಯ ವೈಲೆಂಟ್ ಅವರಂಡು ನೀ ಪೂರ ಎಂಗ್ಲು ಒಟ್ಟಾದ ಒಂಜಿ ಬೋಂದುಲ್ಲ ದಾದ ಬಂಡ ನೀ ರಂಜಿತೇರ್ನ ಬರ್ತ್ಡೇ ಅರೆ ಒಂಜಿ ಹ್ಯಾಪಿ ಬರ್ತ್ಡೇ ಅಂದು ಕಮೆಂಟ್ ಮಾಡ್ಲೆ ಪೂರಾಗಲ್ಲ ಅದ ಬರ್ತ್ಡೇ ಆದಿ ವಿಡಿಯೋ ಇಂಗ್ಲೀಷ್ ಪೋಂದುಲ್ಲ ಒಡೆಗೆ ಪಂಡ ನಿಗಲು ಒಂಜಿ ಸರ್ಪ್ರೈಸ್ ಉಂಡಿಸೆ ಕಾರ್ ಡೆಲಿವರಿ ಉಂಡು ಹೂ ಒಂದು ವೆಯ್ಟ್ ಮಲ್ಪ್ಲಿ ಈಗಲ್ಲಿ ರಿವೀಲ್ ಪಕ್ಕ ಮಲ್ಪೆ ಇಂಕನ ಕುಮಾರಸ್ವಾಮಿ ದುಂಪೋತೇರು ಅರ್ನ ಕಾರಡು ಅಂಚಾದ ಇಂಕನ ಟಿಜ್ಜರಾರು ಪೋಯಿ ಶೋರೂಮ್ ಪೋಯಿಸೆ ನಮ್ಮ ಬೊಕ್ಕಲ್ಲು ಏನ ಪೂರ ಆಪುನ್ ಗಮ್ಮತ್ ಮಲ್ಪುಗ ಬೊಕ್ಕ ಅಂಡೊಂದು ದೇವಸ್ಥಾನ ಪೋರೆಂಡು ಪೂಜೆ ಮಲ್ಪರೆಗ್ ಬೊಕ್ಕ ಪೋಯಿ ಶೋರೂಮ್ ಬತ್ತ ಮೊಲ್ತಲೆ ಉಂದತ್ತು ಕಾತೊಂದಿಪ್ಲೆ ಈಗಲೆಗ್ ಸರ್ಪ್ರೈಸ್ ಉಂಡು ಚೆ ಇಂಬೇಡಿ ಪೋಯ್ಯ ಇಂಕನ ಕುಮಾರಸ್ವಾಮಿನ ಗಾಡಿತಲೆ ಮುಂತಲೆ ಶಿವ ಮುಂತಲೆ ಮಾಲೆ ಬರೋ ಬಸಂದು ಶ್ರೀಶೈಲ ರೆಡಿ ಆತೇರಿ ನಮ್ಮ ಶಿವಲೆ ಫೋನ್ ಆತೆ ಕುಡೋನಿಗ ಡೆಲಿವರಿ ಅವನುಂಡು ಒಂದು ನಮ್ಮತ್ತು ಒಂದು ಬೊಲೆರೋ ಬರಡೆ ಕಂಗ್ರ್ಯಾಚುಲೇಷನ್ ಇಂಕಲೆ ಕುಮಾರರು ಕಂಡುಕೊಂಡಿದ್ದಾರೆ ಮಿತ್ರದ್ರೋಹಿ ಕಪ್ಪುಪಾಡು ಬಂದು ಮೋಸ ಮಲ್ತೆ ಯಾಪಲ ಮೋಸ ಅಂತಲೇ ರಂಜಿತೇವೆ ಹ್ಯಾಪಿ ಬರ್ತಡೇ ಶ್ರೀಶೈಲ್ ಮಗ ಅಮ್ಮಿರ್ಲಕ್ಕಲ್ಲ ಅಣ್ತಮ್ಮ ಅಣ್ಣಿ ಮೆಗ್ಗಿ ಇಮ್ಮೆ ಕುಮಾರ್ನೊಂಜಿ ರೀಲ್ಸ್ ಮಲ್ಪರೆ ಅಂದಲೇ ಸಂಬೈದೀನಿ ಮಲ್ಲ ಒಂದೇತ ಲಕ್ಕ ಮಲ್ಪೆ ಪೇಯ್ಡ್ ಇತ್ತನ ಮಾತ್ರ ಶಟರ್ ಬಾಕ್ಸ್ ಲಕ್ಕ ಮಲ್ಪೆ ಅನ್ಪೇಯ್ಡ್ ಇತ್ತನ ಎಫರ್ಟ್ಸ್ ಪಾಡುಜೆ ಅಂದಿಯ ಮಾರ್ಲ. ಏನ್ ಅನಿಸ್ತಾ ಇದೆ? ಏನ್ ಅನಿಸ್ತಾ ಇದೆ? ಯಾಕೆ ಬಂದಿದ್ದಿಲ್ಲಿ? ಕಣ್ಣು ಬುರ ಏನಾತಿ ನಾವು ಅಲ್ತಂಡಿ ಖುಷಿ ಅಂಡ ಪಾತಿರಿಯ ಮಾತೇ ಇಲ್ಲ ಮಿತ್ತಲೆ ಕ್ಲೇಮ್ ಬರಲೇಸ ಒಂದು ಕೋರ್ದ ಟ್ಯಾಂಕಮ್ಮ ಇನ್ನೇ ರೆಡಿ ಆತರಿಸೆ ಗಾಡಿ ವೈಪೆರೆಗೆ ಗಾಡಿ ನಿಗಲ್ಲಿ ಗೊತ್ತಾದಿಪ್ಪಿಸೆ ಅಂತಲೇ ವಿಡಿಯೋಗ್ರಾಫರ್ ಹಿಂಗನ ಮುಸ್ತಫಾ Congratulations, celebration. Happy birthday ja. Ini happy motoring. Happy. Birthday ಏನು ಅದ? ಒಟ್ಟು ಪ್ರೈಸ್ ದ ಕಾರ್ ತುಲೆ ರಿವಿಲಾಂಡ್ ಮುಂದೆ ಮಹೇಂದ್ರ ತಾರ್ ನಂಬರ್ ಪ್ಲೇಟ್ ತೋಜಾವ್ ಜರ ಕುಮಾರ್ ಎಂಜಾನ್ ಎಸ್ಯಾನ ಎರಡು ಈತ ನೋಡಿ ಏರಿಯೋ ಅಂದೆ ಎಂಕಲ್ ಪೋಪಿ ನೆಟ್ ಈ ಮೇನಗಾರಡು ಉಲೆ ಕಂಗ್ರ್ಯಾಚುಲೇಷನ್ ಅತ್ತ
ಅಂದ್ಯ ಬಗ್ಗೋಯ್ಕ ಐಸೆಗೆ ಬಿಸಿಗೆ ಗಾಯ್ಸ್ ತಮೈಸ ಕಾರ್ಪುರಕ್ಕೆ ತಂದಾಂಡು ದೇವಸ್ಥಾನ ಪೂಜೆ ಪೋಂದುಲ್ಲ ಆನೆಗುಡ್ಡೆಗೆ ಮೊಲ್ತುಲೆ ಲವರ್ ಬಾಯ್ ಕುಮಾರ್ ಇಸ್ ಹಿಯರ್ ವಿತ್ ಅಸ್ ನಡ್ ಪಾತಿರಿಯಾ ಕುಮಾರ್ ಏನಕ್ಕೆ ಪ್ಲೇ ಬಾಯ್ ಅಲ್ತದೆ ಲವರ್ ಬಾಯ್ ಬಂಡೆ ಅತ್ತ ಪ್ಲೇ ಬಾಯ್ಗೆ ಅವ್ ನಿನ್ನ ಬುದ್ಧಿ ಬಣ್ಣೆ ಆನೆಗುಡ್ಡೆಗೆ ಪೂಜೆ ಬೈದ ಗಾಡಿ ಮೂಲುಂಡು ಪೂಜೆ ಅವನುಂಡು ಚಾತುಜಿ ಸ್ಟಾರ್ಟ್ ಆಯ್ನಾತಿ ಕೊಡ ಕೊಡ ಕಂಗ್ರ್ಯಾಚುಲೇಷನ್ ಧನ್ಯವಾದ ತೆಲ್ಕೆದಲೆ ಯಪ್ಪ ಇಂಗ್ಲಿಷ್ ಎಂಜಿ ಮತ್ತೆ ಪೋರೆತ್ತನ ಎಂಕಲಿಗೆ ಅಂಚ ದಿಸೆ ಪೋಡ ಬೊಡ್ಚೆ ಪೋ ಏನ್ ಬಿದಾರ್ದ ಕುಮಾರಿಗೆ ಹೇಳಿಕೆ ಜಾಂಡಲ್ ಎಂಕಲೈ ಲಾಸ್ಟ್ ನಾವೇನೊಂದು ಬನ್ಪೇನೆ ಮಾರಿ ಸಾವ್ ಹೇಳಿಕೆ ಅಂಚತ್ ಆಯ್ ಬರ್ಪುಜಿ ಪಣ್ಣದಿಲ್ಲ ನಾನು ಅವ್ರೆ ಬುಡ್ದು ಬೋರ್ ಎಂಕಲಿಗೆ ಮನಸ್ಸಿಜ್ಜಿ ಅಂಚದ ಆಯ್ಲ ಸಂಪೋಂದಿಲ್ಲ ಕಠೋರ ಹತ್ತು ಎಂಕಲ್ ಎಂಕಲ ಮನಸ್ಸು ಕಠೋರ ಹತ್ತು ಎಂಕನ ಮೃದು ನಮ್ಮ ಇಟ್ಟು ಆಯಲೊಂಜಿ ಮನಸ್ಸು ಉನ್ನಾಡ್ತಾನೆ ಅಂಚ ಎಲ್ಲ ಟೊಮ್ಮಲ್ ಜರುಗಿನಿ ಪುರೋಡೆ ಒಂದೊಂದು ಎಡೆ ಬೋತಾರೆ ಅಲ್ತಲ್ಲ ಪಣ್ಣಿನಿಂದ ಮಾಮ ಮಾಮದಿ ಹಾಯ್ ಬನ್ ಮಾಮ ಹಾಯ್ ಬನ್ ನಿಖಿಲೇರ್ನ ಮೆಗ್ಗೆಲೇರ್ ಮೂರು ಇಮೇನ ಪುದರ್ಗದಲ್ಲಿ ಪಿಂಜಿವರೆ ವಿಶಾಲ್ ಅಣ್ಣೆ ಒಳ್ಳೆಯ ಹಾಯ್ ಬಣ್ಣ ಎಪ್ಕೊಂಡು ಬಣ್ಣ ಅಡಿಗೆ ಟರ್ನಿಯ ಅಕ್ಕೆ ಮಾರೆ ಬೊರ್ರು ಅರ್ಕಂಜಿ ಬರ್ಬೋದು ಮಜ್ಜ ಮಕ್ಕೆ ಕರೆಯದೆ ಬಂದರು ಬ್ಯಾಟಿಂಗ್ ಮಾಡಿದ ಕುಮಾರ എങ്ങനെ ഫിറ്റ്നസ് വ്ളോഗറല്ലേ ಅಂದನ್ ಹೊಸೇರದ ಹೊಸ ಸ್ಪ್ರೇ ಅಲ್ಲ ಅವನುಂಟು ಸ್ಪ್ರೇ ಕೊರ್ಲಿ ಮೂರು ಕೊರ್ಲಿ ಸ್ಪ್ರೇ ಉಂಟು ಸ್ಪ್ರೇ ಅರ್ಧ ಬೇಕಲ್ಲ ಬರ್ಕ
ಫಸ್ಟ್ ಬತ್ತಾಡು ಆ ಫೋನ್ ಬಂದೆ ರೆಡ್ ಶರ್ಟ್ ಬಾರ್ಡ್ ಬಾರ್ಡ್ ಪಕ್ಕ ಬತ್ತಾಗ ಬಂದೆ ರೆಡ್ ಬಾರ್ಡ್ ಪಕ್ಕ ಮೂಲ ಬತ್ತಾಗ ಏನೇ ಆಟ್ ಮಾಡಿದೆ